ಮಾತಿರಲ್ಲ ನಮಸ್ಕಾರ ಎಂಚೋಲ್ಲಾರ ಮಾತಿರಲ್ಲ ಸೌಖ್ಯತ್ತ ಯಾರು ನಿಕ್ಕೆ ತುಂಬದ ವೀಡಿಯೋ ಪನ್ಲೆಕ್ಕ ತುಳುತ್ತಾ ಹೊಸ ಹೊಸ ಪದಕಲೇನೆ ನಮ್ಮ ಕಲ್ಪಕ ಬಂದೆ ಪಂಡ ಮಸ್ತ್ ಪದಕಲು ಕೆಲವರಿಗೆ ತೆರೆದಿಪ್ಪು ಅಂಚನೆ ಕೆಲವರಿಗೆ ಮರತದಲ ಪೋದಿಪ್ಪು ಅದಕ್ಕೆ ಕಾರಣ ಕಾಲಲ ಒಂಜಿ ಕಾರಣತೆ ಕಾಲ ಬಂದಾಗ ಮಳೆಗಾಲ ಮರ್ಯಾಲ ಚಳಿಗಾಲ ಇನ್ನು ಮಾತ ನೆನಪು ಬರ್ಕೊಂಡು ಪಂಡ ಇನ್ನು ನಮ್ಮ ತುಳುವೇರು ಕೆಲಸನ ದಿನನಿತ್ಯದ ಕಾಲದ ಪದಕಲೆದ ಬಗ್ಗೆ ಪಂಡ ನಮ್ಮ ಮಾತೆಲ್ಲ ಕ್ಯಾಲೆಂಡರ್ ಕೆಲಸವಾತೆ ಅವು ಇಂಗ್ಲಿಷ್ ಕ್ಯಾಲೆಂಡರ್ ಅತ್ತಂಡ ಅವಕ್ಕೆ ಗ್ರೆಗೋರಿಯನ್ ಕ್ಯಾಲೆಂಡರ್ ಎಲ್ಲ ಪಂಡ್ತಾರೆ ಮುಂದಿಟ್ಟು ಜನವರಿಂದ ಡಿಸೆಂಬರ್ ಮುಟ್ಟ 12 ತಿಂಗಳು ಇಪ್ಪಡು ಅಂಚನೆ ನಮ್ಮ ತುಳು ಭಾಷೆಟ್ಲ ತುಳುವೇರೆಗ್ಲ ತನ್ನವೇ ಆಯ್ನ ಕ್ಯಾಲೆಂಡರ್ ಉಂಡು ಅವು ಎಷ್ಟು ಜನಕ್ಕೆ ಗೊತ್ತುಂಡು ಅಂಚ ನಮ್ಮ ತುಳುವೇರಿನ ತಿಂಗಳ ಬಗ್ಗೆ ಈ ವಿಡಿಯೋ ತೆರೆಯುಗ ಸುರುಕಿಯಾಗಿ ವಾರದ ಬಗ್ಗೆ ಪಂಡ್ಕೊಂಡ ನಮ್ಮ ವಾರೊಳಗೆ ತುಳುಟ್ಟು ಇಂಚ ಪಲ್ಪ ಐತಾರ ಸೋಮವಾರ ಅಂಗಾರೆ ಬುಧಾರ ಗುರುವಾರ ಶುಕ್ರವಾರ ಶನಿವಾರ ಒಂದು ನಮ್ಮ ಕಾಲಕ್ಕೊಂದೆಡೆ ತೋಪ ಕಾಲಕ್ಕೊಂದೆ ಪಂಡ ಕ್ಯಾಲೆಂಡರ್ಗೆ ತುಳುಟ್ಟು ಕಾಲಕ್ಕೊಂದೆ ಅಂತ ಬಂತಾರೆ ಅಂಚಂಡ ನಮ್ಮ ಇತ್ತೆ ತುಳುವರ್ನ ತಿಂಗಳದ ಬಗ್ಗೆ ತೆರೆಯೋಣ ಕೊಡ್ತು ನಮ್ಮ ಹೊಸ ವರ್ಷ ಶುರುವಾಪನು ಬಿಸು ಪರ್ವದ ಬಿಸು ಪರ್ವ ಬರ್ಕೊಂಡು ಏಪ್ರಿಲ್ ತಿಂಗಳದ ಮಧ್ಯಡು ಬರ್ಕೊಂಡು ನಮ್ಮ ಏಪ್ರಿಲ್ ಬಂದ್ಬಿಟ್ಟ ನಮ್ಮವೇ ಆಯ್ನ 12 ತಿಂಗಳು ಇಲ್ಲ ಅವತ್ತ ಬಗ್ಗೆ ತೆರೆಯೋಣ ಬಡ ಸುರುಕು ಯಾನು ಪೂರ ತಿಂಗಳದ ಉದಾರ ಬಂದ ಪದ್ದು ಬೇಷ ಕಾರ್ತೆಲ್ ಆಟಿ ಸೋಣ ನಿರ್ನಾಲ ಬೋಂತೆಲ್ ಜಾರ್ದೆ ಪೆರಾರ್ದೆ ಹುಯಿಂತೆಲ್ ಪಂಡ ಒಂದಕ್ಕೆ ಒಂದಿಂದಲ ಪನ್ಪೇರು ಮಾಯಿ ಸುಗ್ಗಿ ಅಂಚ ಸುರುಕು ಪಗ್ಗುದ ಬಗ್ಗೆ ಪನ್ಪುಂಡ ಪಗ್ಗು ತಿಂಗಳು ಇಂಗ್ಲಿಷ್ ಕ್ಯಾಲೆಂಡರ್ದ ಏಪ್ರಿಲ್ ಬುಕ್ಕ ಮೇ ತಿಂಗಳು ಬರ್ಕೊಂಡು ಈ ತಿಂಗಳು ಬಿಸು ಪರ್ವ ಪಂಡ ತುಳುವರ್ನ ಹೊಸ ವರ್ಷ ಶುರುವಾಪುಡು ನೆಕ್ಸ್ಟ್ ಬೇಷ ಒಂದು ಮೇ ಬುಕ್ಕ ಜೂನ್ ಬರ್ಕೊಂಡು ಪತ್ತನಾಜೆ ಈ ತಿಂಗಳು ಬರ್ಕೊಂಡು ನೆಕ್ಸ್ಟ್ ಕಾರ್ತೆಲ್ ಒಂದು ಜೂನ್ ಬುಕ್ಕ ಜುಲೈ ತಿಂಗಳದ ನಡುಟು ಬರ್ಪುನಂಚಿನ ತಿಂಗಳು ಈ ತಿಂಗಳು ಮನೆಯಲ್ಲದ ವರ್ಷ ಶುರುವಾದಿಕೊಂಡು ನೆಕ್ಸ್ಟ್ ಆಟಿ ಆಟಿ ತಿಂಗಳು ಜುಲೈ ಬುಕ್ಕ ಆಗಸ್ಟ್ ನಡುಟು ಬರ್ಕೊಂಡು ಈ ತಿಂಗಳು ಆಟಿ ಅಮಾಸೆ ನಾಗರ ಪಂಚಮಿ ಅಗೆಲ್ ಬಲಸನೆ ಮಾತ ಈ ತಿಂಗಳು ಬರ್ಕೊಂಡು ನಾಲ್ನೇದ ಸೋಣ ಒಂದು ಆಗಸ್ಟ್ ಬುಕ್ಕ ಸೆಪ್ಟೆಂಬರ್ದ ನಡುಟು ಬರ್ಕೊಂಡು ಸೋನಡು ನಮ್ಮ ಕುರಲ್ ಪರ್ವ ಅಷ್ಟಮಿ ಮತ ಆಚರಿಪ ಐದನೇದ ನಿರ್ನಾಲ ಒಂದಕ್ಕೆ ಕನ್ಯಾ ಅಂತಲ ಬಂದ್ಪೇರು ಒಂದು ಸೆಪ್ಟೆಂಬರ್ ಬುಕ್ಕ ಅಕ್ಟೋಬರ್ದ ನಡುಟು ಬರ್ಕೊಂಡು ನಮ್ಮ ಚೌತಿ ಕಾವೇರಿ ಸಂಕ್ರಮಣ ಮಾರ್ನೆಮಿ ಮಾತ ನಿರ್ನಾಲ ತಿಂಗಳು ಬರ್ಕೊಂಡು ನೆಕ್ಸ್ಟ್ ಬೋಂತೆಲ್ ಅತ್ತಂಡ ಬೋಂತ್ಯೋಲು ಒಂದು ಅಕ್ಟೋಬರ್ ನವೆಂಬರ್ದ ನಡುಟು ಬರ್ಕೊಂಡು ಕೊಡಿ ಪರ್ವ ಮಾತ ಬೋಂತೆಲ್ಡೆ ಬರ್ಕೊಂಡು ನೆಕ್ಸ್ಟ್ ಜಾರ್ದೆ ಒಂದು ನವೆಂಬರ್ ಬುಕ್ಕ ಡಿಸೆಂಬರ್ದ ನಡುಟು ಬರ್ಕೊಂಡು ಮುಂದಿಟ್ಟು ಸುಮಾರು ಪರ್ಬಲು ಶುರುವಾಪ ತುಡರ್ ಪರ್ವ ತುಳಸಿ ಪರ್ವ ಬುಕ್ಕ ನೇಮ ಕಂಬುಳ ಮಾತ ಜಾರ್ದೆ ತಿಂಗಳು ಶುರುವಾಕೊಂಡು ನೆಕ್ಸ್ಟ್ ಪೆರಾರ್ದೆ ಡಿಸೆಂಬರ್ ಬುಕ್ಕ ಜನವರಿ ಬರ್ಪುನಂಚಿನ ತಿಂಗಳು ಪೆರಾರ್ದೆ ಈ ತಿಂಗಳು ನೇಮ ಕೋಲ ಮಾತ ಮಸ್ತ್ ನಡಕೊಂಡು ನೆಕ್ಸ್ಟ್ ಹುಯಿಂತೆಲ್ ಅತ್ತಂಡ ಪೊನ್ನಿ ಒಂದು ಜನವರಿ ಬುಕ್ಕ ಫೆಬ್ರವರಿ ಬರ್ಕೊಂಡು ಈ ಟೈಮ್ಡು ಮಕರ ಸಂಕ್ರಾಂತಿ ಕೆಡ್ಡಸ ಪರ್ವ ಮಾತ ಮನ್ಪ ನೆಕ್ಸ್ಟ್ ಮಾಯಿ ಒಂದು ಫೆಬ್ರವರಿ ಬುಕ್ಕ ಮಾರ್ಚ್ ಬರ್ಪುನ ತಿಂಗಳು ಅಂಚನೆ ಕಡೆಯಿಂದ ಸುಗ್ಗಿ ಒಂದು ಮಾರ್ಚ್ ಹಿಡಿದು ಏಪ್ರಿಲ್ ನಡುಟು ಬರ್ಕೊಂಡು ಈ ತಿಂಗಳು ಸಾಗುವಳಿ ಮಾತ ಮಲ್ಪೇರು ಒಂದು ಮುಗಿದು ಕುಡ ಬರ್ಪುನಿ ಹೊಸ ವರ್ಷ ಪಗ್ಗು ಕುಡ ಬಿಸು ಪರ್ವದಾನಿ ಕುಡ ಹೊಸ ವರ್ಷ ಶುರುವಾಕೊಂಡು ಒಂದು ನಮ್ಮ ತುಳುವರಿನ ತಿಂಗಳು ನಮ್ಮ ಕೃಷಿ ಚಟುವಟಿಕೆ ಧಾರ್ಮಿಕ ಆಚರಣೆದೊಟ್ಟಿಗೂ ನಮ್ಮ ತುಳುವರಿನ ವರ್ಷ ಶುರುವಾಪನೆಯೇ ವಿಶೇಷ. ಸೊಲ್ಮೆಲು